ಬಲೆ ಬಲೆ ಗಾಯ್ ಉಪ್ಪೆಲಕಾಯಿ ತಿನ್ಕನವ ಇತ್ಯಾನಿಗಲೆನ್ನ ತರಕಾರಿದ ಗಿಡ ತೋಜಾವೆ. ಛೇ ಈ ಸರ್ತಿ ಮಂಜೊಲ್ ಎಲ್ಲೋ ಕಲರ್ದ ಪೂ ಆತನ ಬಾರಿ ಶೋಕುಂಡು ಪೂಲ ತಲೆ ಶೋಕುಂಡು. ಅತ್ತ centre red colour ಅದು ಪೊರ್ಲುಂಡು. Hi good morning ಮಾತ್ರಿಕ್ಲ. ಇನಿ ಕಾಂಡೆನೇನು ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ದಾದ ಪಂಡ ಏನಂಚಿ ವಿರವಣಿಗಳು ತೋಜಿದಿಪ್ಪು ಪೆಲತ ಮರ ಅಲ್ಪ ಬತ್ತದ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಅನ್ನ ಪೆಲತ ಮರಟ್ಟೆ ಪಂಡ ಪೆಲಕಾಯಿ ಆತಿನ ಅಂಚಿದನೆ ಒಂಜಿ ಇಂಗ್ರೀಡಿಯೆಂಟ್ ಯೂಸ್ ಮಲ್ತದ ಮಸ್ತ್ ಶೋಕದ ಒಂಜಿ ಸ್ನ್ಯಾಕ್ಸ್ ಮಲ್ದೆ. ನಿಕುಲು ಉಂದೆನ್ ಖಂಡಿತ ಟ್ರೈ ಮಲ್ಪಲೆ, ನಿಕ್ಲೆಕ್ಲ ಮಸ್ತ್ ಇಷ್ಟ ಅವು ಮಸ್ತ್ ಇಷ್ಟ ಆಪಿನ ಅಂಚಿನ ರೆಸಿಪಿ ಉಂದು ಮಸ್ತ್ ಟೇಸ್ಟ್ ಆತಂಡು. ನಿಕುಲು ಒಂದೆನ್ ಟ್ರೈ ಮಲ್ಪಲೆ ಅವನ ಎಂಚ ಮಲ್ಪನು ಪಂದೆ ನಿಕಲು ಶೇರ್ ಮಲ್ಪೆ. ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಂದುಲ್ಲೆರ್ಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ್ಕ ಶೇರ್ಲ ಮಲ್ಪಲೆ. ಪನಿ ಪನಿ ಬರ್ಸಲ ಬರೋಂದುಂಡು ಯಾನ್ ಪಿದೇ ಬತ್ತೆ ಬ್ಲಾಗ್ ಶುರು ಮಲ್ತೀನಿ ಇತ್ತೇನೆ ಬರ್ಸಲ ಬರೆ ಶುರು ಆಂಡ್. ಒಂದೇನು ಎಂಚ ಮಲ್ಪುನು ಪಂದಿಗಲುಂಟು ಶೇರ್ ಮಲ್ಪೆ. ಬಲೆ ತುಕ್ಕ ಬೋಲೆ ಲುಂಬುದು ನೀರು ಮೈತದ್ದು ಬೆಯ್ಯರದಿತ್ತು ಒಂಚೂರು ಉಪ್ಪುಲ ಪಾಡ್ದೆ. ನೆಕ್ ಕೆಲವು ಊರುಡು ಪೆಲ್ಲ ತರಿಲ್ಲ ಪನ್ಪೇರು. ಒಂದು ನಾಲೈನ್ ಸಿಟಿ ಪಾಡ್ದು ಬೆಯ್ಯರ್ ಬಿಡ್ಪೆ ಕುಕ್ಕರ್ಡ್ ಇಲ್ಲ ಬೇಯ್ದನ್ ಲೈಕ್ ಮಿತ್ತದ ಪೂರ ಚೂಲಿ ಗೆತ್ತದು ರೆಡಿ ಮಲ್ತದ್ದು ದೀತೆಯನ್ನು. ಅಂಚನೆ ಕಡಲೆಬೇಳೆಲ್ಲ ನನೆತ್ತೀತೆ, ಕಡಲೆಬೇಳೆ ನನೆದುಂಡು ಲಾಯ್ಕಡು ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ದುಮ್ಮು ನನೆ ತಿಂಡಲ ಉಂಡು. ಫಸ್ಟ್ ಡೇ ಅನು నేను ಕಡಲೆಬೇಳೆನ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತೊನ್ವೆ. ಐಡ್ ಬೊಕ್ಕ ತುಲೆ ಬೋಲೆ ಬೊಕ್ಕ ತಾರೈ ಒಂಜಿ ರೆಡ್ ಪೇರದನೆದಾದ ತಾರೈ ಪಾಡ್ದು ಎಡ್ಡೆಡ್ ಮಿಕ್ಸಿಡ್ ಗ್ರೈಂಡ್ ಮಲ್ತದ್ದು ಗೆತ್ತೊನ್ವೆ. ಮಿಕ್ಸಿಡ್ ಗ್ರೈಂಡ್ ಮಲ್ತದ್ದು ಬೌಲ್ ಪಾಡ್ದು ದೀತೈತೆ ಅನ್ನು. ನೆಕ್ ನಾನು ಏನೇನ ಪೂರ ಇಂಗ್ರೀಡಿಯೆಂಟ್ ಪಾಡುವೆ ಪಂದು ಪನ್ಪೆ. ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತೀತೆ, ಬೇರ್ ಸೊಪ್ಪು, ಕಾಯಿ ಮುಂಚಿ, ನೀರುಳ್ಳಿ ಇದೇನು ಸಣ್ಣ ಕಟ್ ಮಲ್ತದ್ದು ದೀತೆ ಒಂದು ಸೈಡ್. ಇತ್ತೆ ಅನ್ನ ನೆಕ್ ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಸುರುಟು. ಮುಂಚಿದ ಪುಡಿ ಪಾಡ್ದ ಈ ಬೊಕ್ಕ ಶುಂಠಿದ ಪುಡಿ ಪಾಡೊಂದುಲ್ಲೆ. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಇತ್ತನ ಅವೆನ್ನ ಪಾಡೊನುಲಿ ಶುಂಠಿದ ಪುಡಿ ಪಾಡೊನ್ನಿ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಬೊಕ್ಕ ಒಂಚೂರು ಮಂಜೋಲು, ಒಂಚೂರು ಓಮ ಪಾಡೊಂದುಲ್ಲೆ. ಒಂದೊಂತೆ ಗ್ಯಾಸ್ ಹಾಪುಂಡು ಅದಕ್ಕೋಸ್ಕರ ಓಮ ಪಾಡೊಂದುಲ್ಲೆ. ಇತ್ತೆ ಕಟ್ ಮಲ್ತೀತಿನ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ಬೇರ್ ಸೊಪ್ಪು ಒಂದೇನು ಪೂರೆನ್ನ ಪಾಡುವೆ ಅನ್ನಿಕ್. ಖಂಡಿತ ಹೊರ ಪಿನಿ ಒಂದೇನು ಟ್ರೈ ಮಲ್ತಾರಡ ನಿಕುಲು. ಬೊಕ್ಕ ಎದ್ದಕಲ ಬೋಲೆ ಒಂಜಿಲ ದಕ್ಕ ಇರ ಆತ್ ಎಡ್ಡೆ ಟೇಸ್ಟ್ ಹಾಪುಂಡು. ಟ್ರೈ ಮಲ್ಪರು ಒಂದೇನು ಎದ್ದಕಲ ಮಲ್ಪುಗ ಬಂದು ರುಚಿಗೆ ಬೊಡ ಉಪ್ಪು ಪಾಡುವೆ. ಬೋಲೆ ಬೇಪಾನಾಗ ಉಪ್ಪು ಪಾಡ್ದೆ ಅನ್ನು ಅಂಚಾದೆ ಅನ್ನು ಒಂತೇನೆ ಉಪ್ಪು ಪಾಡೊಂದುಲ್ಲೆ. ಸರಿ ಮಿಕ್ಸ್ ಮಲ್ತೊಂಡೆ. ಇತ್ತೆ ಅನ್ನಕ್ಕೆ ಕಾರ್ನ್ಫ್ಲವರ್ ಪಾಡೊಂದುಲ್ಲೆ. ಫಸ್ಟ್ ಡೇ ಪಾಡ್ದುಚಿ ನೀರುಳ್ಳಿ ಪೂರ ಉಂಡದು ಒಂಚೂರು ಮಿಕ್ಸ್ ಆದ್ ಏತ್ ಬೋಡು ಒಂದು ತೂದು ಪಾಡೋ ನೋಡು. ಒಂದಕ್ಕೆ ಒಂಜಿ ಚಮಚ ಎರಡು ಚಮಚ ಪನ್ಪುಜಿ ದೇಕ್ ಪಂಡ ಹದಕ್ ಏತ್ ಬೋಡು. ನಿಗುಲು ಬೋಲೆ ಬೇಯ್ಪನ ತರ ಕೆಲವು ಬೋಲೆ ಅಂತ ಅಂಟು ಅಂಟು ಇಪ್ಪುಂಡು ಅವು ಲೆಕ್ಕೊಡು ಪಾಡ್ದು ಹಿಟ್ಟನ್ನು ರೆಡಿ ಮಲ್ತೊನ್ನೆ. ಹಿಟ್ಟು ರೆಡಿ ಆತಂಡು ಒಂಜಿ ಉಂಡೆದ ಲೆಕ್ಕ ಗೆಪ್ಪುವೇನು ಅಂಚನೆ ಒಂಜಿ ಗೆತ್ತದು ಓ ಶೇಪ್ ಬೋಡು ಆ ಶೇಪ್ ಮಲ್ತೊನ್ಲೆ. ಏನ್ ಸಿಂಪಲ್ ಶೇಪ್ಡೆ ಮಲ್ತೊಂದುಲ್ಲೆ. ಇತ್ತೆ ರವ ಗೆತ್ತೊಂದೆ ರವಟ್ಟು ಡಿಪ್ ಮಲ್ಪೊಡು. ರವ ಪಾಂಡ ಕ್ರಿಸ್ಪಿ ಅದೆಲ್ಲ ಬರ್ಪು ಮೊಕ ಟೇಸ್ಟ್ ಲಾಯ್ಕ್ ಇಪ್ಪುಂಡು ಮಸ್ತ್ ಪಂಡ ಮಸ್ತ್ ಶೋಕ್ ಆತನೊಂದು. ಇತ್ತೆ ಎಣ್ಣೆ ದೀತೆ ಬೆಚ್ಚಗು ವರ ಏನು ಫ್ರೈ ಮಲ್ದಿನ ಎಣ್ಣೆನೇ ಯೂಸ್ ಮಲ್ತೊಂದುಲ್ಲೆ. ಅಂಚ ಒಂಚೂರು ಕಲರ್ ನಿಕಲೆಕ್ ಬೇತೆ ತೋಚಿದಿಪ್ಪು ಎಣ್ಣೆ ಬೆಚ್ಚ ಆತಂಡು ಒಂಜೊಂಜಿ ಅದೇ ನಿಕ್ ಪಾಡುವೇನು. ಏಪಲ ಬೋಲೆ ಬೇಪಾದು ಅವನೊಂಚೂರು ಚೆಕ್ ಮಲ್ತು ಪಾಡ್ಲೆ ತಿಟ್ಟು ದಿನ ಬೋಲೆ ಪಾಡೊಡ್ಚಿ ಬೊಕ್ಕ ರೆಸಿಪಿ ಹಾಲವು ಫುಲ್ಲು ಅಂಚದ ಎಡ್ಡೆ ಇತ್ತಿನೇನು ತೂದು ಪಾಡ್ಲೆ. ನನ್ನ ನನ್ನದ ಬೋಲೆ ಅಂತೆ ನಮ್ಮ ಗುಜ್ಜ ಮುಗಿಯೊಂದು ಬಣ್ಣ ದೀತಿನ ಅಂತೆ ಹಾಲ ದಿಪ್ಪುಂಡು ಅಂಚದ ಲಾಯ್ಕದೇನು ತೂದು ಪಾಡೊನ್ನೆ. ಆಕೆನ್ ಕಡಲೆ ಬೇಳೆ ಪಾಡ್ದೆ ಅಂಚ ಸೂಪರ್ ಬಂಡ ಸೂಪರ್ ಟೇಸ್ಟ್. ನೀರುಳ್ಳಿ ಪಾಡ್ದೆ ನೆಟ್ ಅದು ಮಸ್ತ್ ಬಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆತನ. ಖಂಡಿತ ಟ್ರೈ ಮಲ್ತು ನಿಗ್ಲೆ ಹಿಂಗೆ ಕಮೆಂಟ್ ಮಲ್ತು ಪನ್ವರ ಮಸ್ತ್ ಎಡ್ಡೆ ಆತನ ಪಂದು ಟ್ರೈ ಮಲ್ಪಲೆ. ಬೊಕ ಹಿಂಗೆ ಕಮೆಂಟ್ ಮಲ್ಪಲೆ ಯಾನ್ ಪನ್ಪಿನ ಮಾತ್ರ ನಿಗುಲು ಮಲ್ಪುಜರು. ಕೆಲವು ಟ್ರೈ ಮಲ್ತು ಹಿಂಗೆ ತಿಕ್ಕದು ಪನ್ಪರು ಆ ಎಡ್ಡೆ ಆತನ ಹಂಗ್ಲ ಮಲ್ದೆ ನಾನು ಕಮೆಂಟೆಡ್ ಪಾಡೋಡು ಮಾತ್ರೆಗ್ಲ ಗೊತ್ತಾಪುಣದಾಗ ಎಂಚ ಆತನ ರೆಸಿಪಿ ಪಂದು. ಬೊಕ ಒಂದು ಸೈಡ್ ಕಾಯೊಂದು ಬೈದುನೊಂದು ಅಂಚ slow medium gas ಇಡು ಫ್ರೈ ಮಲ್ಪಲೆ. ಫಸ್ಟ್ ಪಾಡ್ನಾಗ ಗ್ಯಾಸ್ ಮಾತ್ರ ಫಾಸ್ಟ್ ಇಪ್ಪಾಡು ಐಟು ಬೊಕ್ಕ ಗ್ಯಾಸ್ ಸ್ಲೋ ಮಲ್ತು ರೆಡ್ ಸೈಡ್ಲ ಫ್ರೈ ಮಲ್ಪಲೆ. ದೇಕ್ ಪಂಡ ಅವ್ರು ಸರಿಟ್ ಎಣ್ಣೆ ಒಯ್ತು ನೋಡಿ ಜನ ಜಾಸ್ತಿ ಅದು ಅದಕ್ಕೋಸ್ಕರ slow medium gas ಇಡು ಫ್ರೈ ಮಲ್ತದು ಎಡ್ಡೆಡ್ ಕಾಯದ್ ಗೆತೊನ್ನೆ ಬಾರಿ ಎಡ್ಡೆ ಆಪುಂಡು ಸೂಪರ್ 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 ಟೇಸ್ಟ್ ಆಪುಂಡು ಖಂಡಿತ ಟ್ರೈ ಮಲ್ಪಲೆ ಒಂದೇನು ಬೋಲೆ ನಿಗಲ್ಡ ಇತ್ತಿಂದಂಡ ಪೆಲ್ಲ ತರ ಇತ್ತಿಂದಂಡ ಖಂಡಿತ ಟ್ರೈ ಮಲ್ಪಲೆ ನಾನೊಂತೆ ಸೀಸನ್ ಪೋಯ್ ಬೊಕ ಮುಗಿಯೊಂದು ಬರ್ಪುಂಡು ಇಪ್ಪುಜಿ ಒಂದು ಸರ್ತಿ ತುಲೆ ಫ್ರೈ ಮಲ್ತ್ ಪೂರ ಗೆತೊಂಡೆ ಯಾನು ಎಂಚಾತನ್ ತೋಜಾವನಿಗೆಲೆ ತುಲೆ ತೂವನಗ ಏತ್ ಶೋಕುಂಡು ಮುಂದು ಪೂರ ಕಟ್ಲೆಟ್ ಮಲ್ಪ ತುಲೆ ನಮ್ಮ ಬೀಟ್ರೂಟ್ದ ಬಟಾಟೆದ ಪೂರ ಎಡ್ಲೆ ಎಡ್ಡೆ ಟೇಸ್ಟ್ ಆಪುಂಡು ಹೊರ ಟ್ರೈ ಮಲ್ತಡ ಖಂಡಿತ ಕೂಡ ಕೂಡ ನಿಗುಲ್ ಮಲ್ಪರು ಒಂದು ಅನ್ ಪನೊಂದುಲ್ಲೆ ಮಲ್ಪರೆ ಆತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಹೊರ ಟ್ರೈ ಮಲ್ತದು ತೂಲೆ ಬೋಲೆದ ವಡೆತ ರೆಸಿಪಿ ತೂಯರತೆ ನಿಗುಲು ಇತ್ತೆ ನಿಗಲೆನ್ನ ತರಕಾರಿದ ಗಿಡ ತೋಜಾವೆ ಛೇ ಈ ಸರ್ತಿ ದಾಲ ಎಡ್ಡೆ ಇಚ್ಚಿ ದಾನಿ ಪಂಡ ಬರ್ಸನೆತೆ ಕಂಟಿನ್ಯೂಸ್ ಬರ್ಸರ್ ಒಂತೆ ಬುಲ್ಕಿರಿಪ್ಪುಡು ಅದಗ ಲಾಯ್ಕ್ ಹಾಕೊಂಡು ಎತ್ತೋ ಜಂಕ್ ತಪ್ಪು ಅಲ್ಪಲಂಡು ಇತ್ತೆ ಮುಲ್ಲ ಹಳ್ಳಿಲಡಿ ಇಜ್ಜಿಂಡಲ ಕುಡಿ ಕಡೆ ತಿಕ್ಕೊಂಡು ತೇವು ತೋ ಜಂಕ್ ಪೂರ ಚಂಡು ತರಕಾರಿ ಗಿಡ ತೋಜ ಇಟ್ಟು ನೀರು ಉಂಟುಂಡತೆ ಅಂಚಾದ ಆತ ಎಡ್ಡೆ ಇಚ್ಚಿ ಪೂರ ಅಂತೆ ಪುರಿಲ ಪಸತುಂಡು ಪೀರೆದ ಪೂರ ಬೂರು ಪೋತುಂಡು ಲತ್ತಂಡೆ ಪೀರೆ ಬೊಕ ಪೂರ ನೀರು ಉಂತುಂಡು ಬರ್ಸ ಅಂತೆ ದೆಂಬು ಕಾಯಂಡು ಬರ್ಸ ಬರಂದೆ ಲಾಯ್ಕ್ ಆತು ಅದಾನೆ ಇಜ್ಜಿಂಡ ಇತ್ತೊಡ್ತು ಗಿಡ ಮಲ್ಲೆ ಅದು ಬೆಂಡೆ ಶುರು ಆತು ಬೆಂಡೆದ ಗಿಡ ಪೂರ ಪುರಿ ಪತ್ತುದುಂಡು ಅಲ್ಲ ಮುಲ್ಲ ತೋಜುಂಡು ಗಿಡ ಪುರಿ ಪತ್ತುದುಂಡು ಮತ್ತೆ ಬೊನ್ಯ ಪೂರ ಬಿರ್ಕುಂಡ ಎಡ್ಡೆ ಆಪುಂಡು ಅಣ ದೆಂಬು ಐಕ್ ಇತ್ತೆ ಆತು ಎಡ್ಡೆ ಇಜ್ಜಿ ಬೊಕ್ಕ ತೋಜ ಮಲ್ಲೆ ಹಾಕಿ ನನಗೆ ಪಪ್ಪಾಯ ಮರ ಅನಿ ಕಡ್ದಿತ್ತತೆ ಮಸ್ತ್ ಆತನಂದು ಇತ್ತೆ ಕೂಡ ಒಂದುಂಡು ಕಿನ್ನ ಕಿನ್ನ ಮಸ್ತ್ ಇಜ್ಜಿ ಮಸ್ತ್ ಪತ್ತುಂಡ ವಡೆಗೆ ಬೊಕ್ಕ ಮರ ಬೂರುಂಡು ಒಂತೆಂತೆನೆ ಆವಡು ಬಂದು ನನ್ನ ಶುರು ಆಪುಂಡು ಆವರೆಗೆ ನನ್ನ ಮಲ್ಲ ಮರ ಇತ್ತುಂಡು ಇಲ್ಲಡ್ದು ಮಲ್ಲ ಮರ ಉಪ್ಪರ ಮಾಡಿಡ್ದು ಮಲ್ಲ ಇಲ್ಲಡ್ದತ್ತು ಉಪ್ಪರ ಬಲ್ಲಿ ಒಂದು ಕಟ್ ಮಲ್ದಿನ ಅಂಡ ತಿರ್ತಿರ್ದು ಕೂಡ ಸಿರಿ ಬೈದುಂಡು ಆವು ತೇವು ಪೂರ ಮಾತ್ರ ಕೊಡಿ ಈ ಕಡೆ ಮಸ್ತ್ ಉಂಡು ಒಂದು ಮಾತ್ರ ಬಾಯಿ ಕಿರ್ಮುಚಿಗೆ ಪರ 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 ಬರ್ಸ ಬರೊಂದೇ ಉಂಡತ ಅಂಚದ ಪಿದೆ ಬರ್ರೆಗ್ಲ ಸಿಮಾ ಮಸ್ತ್ ಬೊಕ್ಕ ಗಿಡ ಕುಲ್ಪುರ ಹಾಲಪ್ಪ ಆತ ಎಡ್ಡೆ ಪೂಜೆ ಒಂತೆಂಡಲ ಬರ್ಸದೊಟ್ಟು ದೆಂಬುಲ ಕಾಯೋಡು ಬರ್ಸ ನೀರು ಬುರಿ ಬೊಕ್ಕ ಸೂರಂದ ಗಿಡ ಪೂರ ಲಾಯ್ಕ್ ಕೊಡ್ಡಿದುಂಡಿತ್ತೆ ಕೆಲವು ಗಿಡ ಉಂಟು ನಾನು ಅಂತೆ ಸಮಯ ಪೋಕಿನ ಮಲ್ಲೆ ಹಾಪುಂಡು ಸೂರನ ಹಾಪುಂಡು ಯಾನು ಕೆಲವು ಟೈಪುದ ದಾಸವಾಳದ ಗಿಡ ನಡುತ್ತೆ ಇನ್ನು ಒಂಜೆಟ್ ಪೂ ಆತುಂಡು ತೋಜಾವನಿ ಕಲೆತುಲಿ ಮಂಜೊಲ್ ಎಲ್ಲೋ ಕಲರ್ದ ಪೂ ಆತುಂಡು ಬಾರಿ ಶೋಕುಂಡು ಪೂಲ ತುಲೆ ಶೋಕುಂಡು ಇತ್ತ ಸೆಂಟರ್ ರೆಡ್ ಕಲರ್ ಅದು ಪೊರ್ಲುಂಡು ಒಂದು ಮರಣಿಯ ನಡ್ನಿ ಗಿಡ ದಾಯಕ್ ಪಂಡ ಮಸ್ತ್ ಗಿಡ ನಡ್ತೆ ಸುಮಾರು ಗಿಡ ನಡ್ತೆ ಜೂವ ಒಂದು ಬೈದು ನಿತ್ತೆ ಒಂದು ಗಿಡ ನಂಡ ನಿಕ್ಕ ಅರೆಗಲುಗಾತ ನೀರ್ದ ಅಗತ್ಯ ಇಪ್ಪುಜಿ ಬೇತೆ ಗಿಡಕ್ಕೂ ಅಗತ್ಯ ಇಪ್ಪು ನೀರ್ದ ಧೈರ್ಯ ಇಪ್ಪುಜತೆ ಅಂಚದು ಸೊ then ದಾಸವಾಳದ ಗಿಡ ಮಾತ್ರ ನಡ್ತೀನಿ ಬೇತೆ ನೀರು ಪಾಡ್ನ ಅರೆಗಳು ಒಯ್ಕ್ ಗಿಡಕ್ಕೆ ನೀರು ಪಾಡೋಡು ಅಂಚಿನ ಗಿಡ ಉಲ್ಲ ನಡ್ತು ಜನಿ ಯಾನ್ಲ ತಿದ್ದಿಲ ಗುಜ್ಜ ಕೊಯ್ಯರೆ ಬತ್ತೀನಿ ಗುಜ್ಜ ಕೊಯ್ದು ಗುಜ್ಜ ನೀರಿಡು ತೋಡುಗ್ ಬೂರುಂಡು ನಾನು ಒಂದಿನ ಪೆಜ್ಜೋಡು ನೀಂದೊಂದುಂಡು ತುಲೆ ಏನ್ ಬಾಹುಬಲಿ ಲೆಕ್ಕ ದಿರ್ಪು ಓ ತುಲೆ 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 ದಿನ್ನುಂಡು ಮಾತ್ರ ಒಂದು ಗುಜ್ಜೋಡು ಒಂಜಿ ಸೈಡ್ ಪಕ್ಕಿ ಹೊಟ್ಟೆ ಮಲ್ದನು ಒಂತೆ ಅವು ಸೈಡ್ ತಿಂಡ್ರ ಒಂದು ಆಂಡ ಬೊಕ್ಕದ ಸೈಡ್ ಮಸ್ತ್ ಲಾಯ್ಕ್ ಉಂಡು ಶೋಕುಂಡು ಕಲ್ಲರ್ ತುಲೆ ಏತ್ ಲಾಯ್ಕ್ ಉಂಡಂದು ಈ ಒಂಚೂರು ಕಮ್ಮಿ ದಾಯಕ್ ಪಂಡ ಬರ್ಸ ನೀರು ಬೂರ್ದ ಅಂದು ಚಿನ್ನ ಬಾರಿ ಶೋಕ್ದ ಪೆಲಕಾಯಿ ಉಂದು ನೆಟ್ಟಣ ಮಸ್ತ್ ಪಚ್ಚಿರುಂಡು ಅಂಡ್ ಅರ್ಧ ಕುರಿ ನೆಟ್ ಹತ್ರ ಎಂಕುಲು ತೂದಿತ್ತುಜ ಕುರಿ ನೆಟ್ ಹತ್ರ ಅದು ಲೇಟ್ ಆಂಡ್ ಉಂದು ಕೊಯ್ಯರೆ ಪೋನಾಗ ವೇಸ್ಟ್ ಆಂಡ್ ತೂಲೆ ಒಂಜಿ ಸೇಡಿ ಪೆಲಕಾಯಿ ತಿನ್ಕ ಬಲೆ ಬಲೆ ಗಾಯ್ ಪೆಲಕಾಯಿ ತಿನ್ಕನವ ಇಂಕಿಂಚಿನ ಬರ್ಕೆ ಗುಜ್ಜೆ ಮಸ್ತ್ ಇಷ್ಟ ತುಳುವೆ ಗುಜ್ಜೆ ಅಂತ ತಿನ್ಪುಜಿ ಇಂಕ್ ಬರ್ಕೆ ಗುಜ್ಜೆ ಮಸ್ತ್ ಇಷ್ಟ ನಿಗಲೆಗ್ ಎರೆಗ್ ಇಷ್ಟ ಪಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ ಗುಜ್ಜೆ ತಿನ್ರೆ ಮುಲ್ಪ ಕೈತಲ್ ಇತ್ತಿನಗಲೆನ್ ನಿಗಲೆಗ್ಲ ಕೊರ್ತುವೇನು. ಕಂತಿನ ಕಂತಿನ ಪೆಲಕಾಯಿ ಕುತ್ತುದ್ಲಾಂಡ್ ತಿನ್ರೆ ಶುರು ಆತ್ ತೀಪೆಜ್ಜಿ ಬರ್ಸ ನೀರು ಬುಡ್ದಂದು ಬೊಕ ಒಂಜಿ ಸೈಡ್ ಪಕ್ಕಿ ನನ ಒಂಚೂರು ಹೊಟ್ಟೆ ಮಲ್ದುಂಡು ಆತೊಂಜಿ ತೀಪೆಜ್ಜಿ ಹೊಟ್ಟೆ ಉಂಡು. ಒಂದು ಬ್ಲಾಗ್ ಅನ್ನು ಇಡೆಗೆ ಎಂಡ್ ಮಲ್ಪೆ ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay bye.